Friends, welcome back to my YouTube channel. ಎಂಚೊಲ್ಲಾರ್ ಮಾತೆರ್ಲ ಸೌಖ್ಯಲ್ಲಾರ್ ಪಂದೇನೆ ಎನ್ನುವೆ. ಏರ್ಪುರೇನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿ ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂದು ಇನ್ನಿತ ವೀಡಿಯೋನು ಶುರು ಮಲ್ತೊಂದುಲ್ಲೆ. ದಾದ ಪಂಡ ಇಂಕುಲಿತೆ ಪಡ್ಡೆರೆ ಬೆಟ್ಟ ದೇವಸ್ಥಾನ ಪಿದಾಡ್ನಿ. ಇನಿ ಜಿಯನ್ನ ಹ್ಯಾಪಿ ಬರ್ಡೇ. ಮಾತೆರ್ಲ ಜಿಯಾನಿಗೆ ವಿಶ್ ಮಲ್ಪ್ಲೆ, ಆಶೀರ್ವಾದ ಮಲ್ಪ್ಲೆ, ಮೋಕೆ ಮಲ್ಪ್ಲೆ. ಜಿಯಾನ್, ಹ್ಯಾಪಿ ಬರ್ಡೇ. Happy birthday. ಆಶಾಲ ಪಿದಾಡಿಯೋಲು ಪಲ್ಲೆ ಎನ್ನ ಹ್ಯಾಪಿ ಬರ್ಡೇ. ನಿನ್ನ ಹ್ಯಾಪಿ ಬರ್ಡೇ ಉಂಡು. ಬ್ಯಾಡ್ ಬತ್ತಲು ಹೋಗುದಿಲ್ಲ. ಬ್ಯಾಟ್ ದೀಲಿ, ಬ್ಯಾಟ್ ಬಡ್ಚಿ. ಜೇಜ ದಡೆ ಪೋದು ಬರ್ಪುನ್ ಬಲ್ಲೆ. ಜೇಜ ದಡೆ ಪೋದು ಬರ್ಪುನ್ ಬಲ್ಲೆ. ಜೇ ಚೆನ್ನಾಗಿ ಬೋಡ್ಬಾರ್ದು. ಮಾತೆರ್ಲ ಕಮೆಂಟ್ ಮಲ್ಪ್ಲೆ. ಮಾತಾಡಲ್ಲ, ಕಮೆಂಟ್ ಮಾಡ್ಲೆ. ಪಂಡ ವಿಶ್ ಮಲ್ಪ್ಲೆ. ಹಾಂ, ವಿಶ್ ಮಲ್ಪ್ಲೆ ಬಲ್ಲೆ. ವಿಶ್ ಮಲ್ಪ್ಲೆ. ಹಿಂದಿ. ಕುಲ್ಲ ಪಿದಾಡಿಯ ಈರು ಕಿನ್ನಿನ ಪತ್ತೊಂದು ಕುಲ್ಲಿ ನೋಟುತ್ತಲು ಈ ರಡ್ಡ ನಾಯಿ ಎಲ್ಲ ಬರ್ಪುನು. ಅಲ್ಪ ಎಡ್ಡೆಲ್ಲ ಪೂಜೆ ಬೇತಕ್ಲ ನಾಯಿ ತಲ ಅಲ್ಪ ತುಚ್ಚುರು ಒಂದೇ ಪೇರಂಚ ಅದ ಜಿಯಾನೆ. ಆ ಇತ್ತ ಕಾಂಡ ಪಿದಾಡ್ತ ದೇವಸ್ಥಾನ ಪನಿ ಪನಿ ಬರ್ಸಲ ಶುರುವಾದಂತೆ. ಪನಿ ಪನಿ ಬರ್ಸಲ ಬರೊಂದುಂಡು. ಅಂಚ ಯಾನಿನಿ ರಮ್ಯನ ಡ್ರೆಸ್ ಪಾಡೊಂದು ಪಿದಾಡ್ತೀನಿ. ಇತ್ತೆ ಫಿಟ್ ಆಪುಂಡು. ಆಂಡ ಪಂಡ ಒಂಚೂರು ಸಪುರ ಆತೈತೆ, ದುಂಬೊಂಜಿಲ ಒಂದಿತ್ತಿಜಿ. ಅಂಚ ಬೊಕ್ಕಿನಪ್ಪ ಪಂಡ ಪೂರ ದೇವಸ್ಥಾನ ಪೋದು ಬತ್ತದು ತೂಕ ಮುಲ್ತ್ಲೆ. ಬಾಸ್ ರೆಡಿ ಆಯೆರ್. ಬಾಸ್ ಇತ್ತೆ ಸಿಂಪಲ್ ಡ್ರೆಸ್ ರೆಡಿ ಆಯಿನಿ ಅತ ಜಿಯಾನೆ? ಹೊಸ ಡ್ರೆಸ್ಸಾ? ತುಕ ಅಂಚಿ ಪೋ. ಬೊಕ್ಕ ಯಾನ್ ಏರ್ನ ವೀಡಿಯೋ ಮಲ್ಪುನು? ಜಿಯಾನೆಗ್ ಏತ್ ವರ್ಷ ಆಪುಂಡು? 6 ಇಯರ್ಸ್. 6. ಎಂಕುಲು ಒರೆನ್ಯ ಬಾಲೆಲ್ಲೆಲ್ಲ ತಂಪೋಯಿ ಇಂದು ಬೊಕ್ಕ ಕಾಡ್ ಯಾ ಇಜ್ಜಿ ಬನ್ನಿ. ಬರ್ಸ ಇಜ್ಜಿ, ಇಜ್ಜಿ ಬರ್ಸ. ಬೊಕ್ಕ ಏನ ಪಂಡ ಬರ್ಸ ಬರೋದುಂಡತೆ. ಅಮ್ಮ ಬತ್ತಂಡ ಆಪುಂಡು. ಬೊಕ್ಕ ಏನ ಪಂಡ ಬಾಲೆ ಪತ್ತೊಂಡ್ರ ಆಪುಂಡು ಜೊತೆ ಅಲ್ಲಿಗ್. ಅಂಚ ಅದೇ ಎಂಕ್ ಬೊರ್ಚಿ ಕೊಡು ಜಿಯಾನು ಮುಂದಕ್ಕೆ ಬೂರುಂಡು. ಅಂಚ ಎಂಕುಲರ ಕಾಂಡೆ ಬೇಗ ಪೋದು ಬರ್ಕಂಡು ಸಂಕ್ರಾಂತಿ ತಪ್ಪ ಪುರಂಡೆ ಎಡ್ಡೆ. ಸಂಕ್ರಾಂತಿ ಪೋದು ಬರ್ರ ಆಪುಂಡು. ಉಂದು ಕಾಂಡೆ ಏನ ಪಂಡ ದೀಪ ದೀಪ ಇರತ್ತೆ ಕಾಂಡೆ. ಅಪಗನೆ ಪೋದು ಕೈ ಮುಗಿಗ ಅಂದ್. ಅಂಚಲ ಎಂತ ಊರುಡುಲ್ಲ ಸಂಕ್ರಾಂತಿ ಅಂತ ತಿಕ್ಕಿದಿಜಿ ಈ ಸರ್ತಿ. ಇನಿ ಜಿಯನ್ನ ಬಡ್ಡೆ ಗಂಡಲ ಪೋಯಿಂದು ಅಲ್ಪ ಇತ್ತಂಡಲ ಇಂಕ ದಾಲ ದೇವಸ್ಥಾನ ಪೋರ ಆಪುಜಿ. ದಾಯೆ ಪಂಡ ಜಿಯನ್ನ ಪೊಪ್ಪೆ ಇಪ್ಪುಜೆರ್. ಬೊಕ ಜಿಯನ್ ಲಕ್ಕುಲ್ಲ ಲೇಟ್. ಊರುಡು ಐನೇಟ್ ಅಂತ ಬೇಗ ಲಕ್ಕು, ರಾತ್ರಿ ಬೇಗ ಜೆತ್ತದು. ಅಂಚ ಎಂಕುಲು ಏನಪ್ಪ ಇತ್ತೆ ಪಿದಾಡ್ನಿ. ಬೊಕ್ಕ ಏನ ಪಂಡ ಖುಷಿ ಆಪುಂಡು ದೇವಸ್ಥಾನ ಪೋದು ಬರ್ರ. ಆಶೆ ಬನ್ನಿ ಕೋಡೆ ದೇವಸ್ಥಾನ ಪೋದು ಬರೋಲಿ ಅತ್ತ ಕಾಂಡೆ ಬೇಗ ಅಂದ್. ಅಂಚ ತುಲೆನ ಟೀಚರ್ ಇನ್ನಿಲ್ಲ ಪಿರೌಡೆ ಎಲ್ಲೋಲು. ದೇವಸ್ಥಾನ ಅತ್ತು ದೇವಸ್ಥಾನ ನಾವು ದೇವಸ್ಥಾನ ಪಂದ್ ನಮ್ಗೆ ದೇವಸ್ಥಾನನೇ ಬರ್ಪುನು. ಅಂಚ ಆಲ್ ಇತ್ತೊಂಡು ಎಂಕೊಂತೆ ವೀಡಿಯೋ ಪಾತೆರ್ನಾಗ ಯಾನ್ ತೂದು ಪಾತೆ ದಾದ ಪಂಡ ಆಲೆ ಚೂರು ತಪ್ಪುಗಳು ಪನ್ಪುನು. ಅವ ಅಂಚ ಅತ್ತು, ಇಂಚ ಇಂಚ ಅತ್ತು, ಅಂಚ ಅಂದ್. ಐಕೋಸ್ಕರ ಏನಪ್ಪ ಪಂಡ ತುಲೆ ನವಿಲು ತುಲೆ ಏತ್ ಉಂಡು ತುಲೆ. ಒಂದು ಕಂಡೋಡ್ ಲಾಂಬ್ಲಾಕದಂದು ಕಷ್ಟದ ಲಾಂಬತ್ತು ತುಲೆ ತುಲೆ. ಹ್ಞೂ ಓ, ಈ ಜನ ಕೊಡೆ ಬತ್ತಾರ್ಪುಂತಲೆ. ಅವು ಲಾಂಬು ಬಲ ಬಲ ಮುಟ್ಟುಡ್ಚು ಬಲ. ಆಶಾ ಪೋಂದುಲ್ಲೋಲು. ಏಪಲ ಬೊಂಬೆ ಹಿಡಿಪುವ. ಒಂಜಿ ಏತ್ ಮೂಜಿ ವರ್ಷದ ಬಡ್ಡೆನದನ್ನ ಜಿಯನ್ನ ಊರುಡು ಮಲ್ದಿನ. ಅಪ್ಪಗೆ ಯಾನ್ ಯೂಟ್ಯೂಬ್ ಮಲ್ತೊಂದಿತ್ತೆ. ಇಟ್ಟು ತೂದಿಪ್ಪಾರ್ ನಿಕುಲು. ಇತ್ತೆ ಆಜಿ ವರ್ಷದ ಬಡ್ಡೆ ಮಲ್ತೊಂದುಲ್ಲ. ಅಂಚ ಈ ಸರ್ತಿ ಯಾನ್ ಎನ್ನಿದಿತ್ತಿಜಿ ಜಿಯನ್ನ ಬಡ್ಡೆ. ರಕ್ಷಾನ್ಲ ಬರ್ಪೆ. ರಿಕ್ಷಾ ತಪ್ಪು ನಡತೊಂದು ಪೋಪುನು ಮುಟ್ಟಾನೆ. ಏನಪ್ಪ ಪಂಡ ಇತ್ತೆ ಆಜಿ ವರ್ಷದ ಬಡ್ಡೆ. ನನ್ನ ತೂಕ ದೇವೆರೆ ಏತ್ ಎತ್ತವೇರುಂಡು. ಈ ಸರ್ತಿಲ ಪ್ಲ್ಯಾನ್ ಇತ್ತಿಜಿ ಎಂಕಲ್ನ. ಪಂಡ ಎಂಕ್ ಪೋರ ಅವನ್ನಟ್ಟು ಇತ್ತ ಉಲ್ಲೆ. ಅಂಚ ನನ್ನ ತೂಕ ಬಡ್ಡೆ ಅದು ಪಿದಾಡೋಡು ಈ ವಾರೊಡ್. ಅಂಚ ಜಿಯಾನಕ್ಕೆ ರಿಕ್ಷೋಡು ವಾರ ಉಂಡು ಅಂದು. ಈರ್ನ ಮೂಜಿ ವರ್ಷದಲ್ಲ ಊರುಡೆ ಆತನ ಬಾಬಾ ಎಲ್ಲಿಯತ್ತೆ ಜಿಯಾನ್. ಮಸ್ತ್ ಜನ ಬಂದಿತ್ತ ಅಪಗ. ಆಶಾನಾಕ್ಲೆನ ಮದ್ಮೆದ ವರ್ಷದತ, ಆಶಾನಾಕ್ಲೆನ ಮದ್ಮೆದ ವರ್ಷ ಟೈಮ್ ಇತ್ತು. ಅಂಚ ಅಪ್ಪ ಸ್ಕೂಲ್ ಪೋಂದಿತ್ತಿ ಜೊತೆ ಅಪ್ಪ ದಾಲ ಟೆನ್ಷನ್ ಇಪ್ಪೆದಿಜಿ, ಏತ್ ದಿನಲ ಕುಲ್ಲಾರಬ್ರ. ಅಂಡ ಇತ್ತೆ ಸ್ಕೂಲ್ ಇಪ್ಪುನ ಹತ್ರ ಅಂಚ ಬಲ್ಪೋಡೆ ಆಪುಂಡು. ಅಂಚ ಜಿಯನ ಪೊಪ್ಪ ಒಂಜಿ ಎಂಕುಲು ಮೂಲು ಫಂಕ್ಷನ್ ಮಲ್ತಂಡು ಒಟ್ಟಿಗೆ ಬತ್ತಂಡಲ್ಲ ಆಪುಂಡು. ಒಂದು ಇಜ್ಜಿಂಡ ಏನಾಪುಂಡು ಪಂಡ ಆರವುಲು ಎಂಕುಲು ಮೂಲು ಉಂದು ಪಂಡ ಆರೊಂಜಿ ಇಜ್ಜೆರತ್ತ ಅಂದ ಆಪುಂಡು ಮಿಸ್ ಮಲ್ತೊನುವ ಎಂಕುಲು. ಅಂಚ ದಾದ ಮಲ್ಪುಂಡತೆ ಅಂಚ ಮುಲ್ಪ ನಾಯಿ ಉಂಡು. ಅಂಚಿತ ಪೋಂದುಲ್ಲ ರಡ್ಡ್ ಜನ ಅಲ್ಲ ಕೈ ಪತ್ತನ ಉಂಡು ಹಂಗೆ ಅಲ್ಲಿ ಹಿಡ್ದುಂಡು. ಅದಕ್ಕೋಸ್ಕರ ಅವನು ಇಲ್ಲಟು ಉಂಡು ಉಂದು. ಇತ್ತೆ ಮುಲ್ಪ ನಾಯಿ ಉಂಡು, ಯಾನ್ ವೀಡಿಯೋ ಮಲ್ತೊಂದುಲ್ಲೆ ಅದಕ್ಕೋಸ್ಕರ. ನಾಯಿ ಗುಜ್ಜೆ ತಿನ್ಪುಂತುಲ್ಲದಿದ. ಇತ್ತೆ ಆಶಾ ಆಂಟಿ ಇಲ್ಲೇ ತೋವಾರ ಅತ್ತ ಜಿಯಾನ್ ಬೊಂಬೈಗ್? ಹಾಂ ಬಾಬುಲ್ನ ಆಶಾ ಆಂಟಿ ಇಲ್ಲ? ಹಾಂ ಗುಜ್ಜೆ ನಾಯಿ ಗುಜ್ಜೆ ತಿಂತೇನೆ ಬೂರ್ದಿನ ಅನ್ನ ಗುಜ್ಜೆ ಬಲ್ತೆ. ಆಯೆ ಒರಿ ಎಂಕುಲೇನು ಬೆರಿ ಬುಡ್ ಪೂಜೆ ಒರಿಯ ನಮ್ಮ ಕಟ್ಟುವಾಡಿರು. ತಿರ್ತು ಬುಡ್ದಿನ ಗುಜ್ಜೆ ತಿಂತೇರ ಅದೊಂದು ಏರ್ನದಿ ನಾಯಿ. ಪಡ್ಡೆರೆ ಬಿಟ್ಟು ಪೋರ ಇಂಚಿದ್ದು ಬೋಡು. ಈ ಜನ ನಾಯಿದ ವರ್ಣನೆ ಮಲ್ತೊಂದು ಪೋಂದುಲ್ಲೆ. ಶೋಕಾತನ ತಾವು ಇಲ್ಲಿ ಇತ್ತೆ. ಏರ್ ಪೂರ ಈ ಸೈಡ್ ಬತ್ತಿದಾರ್ ಬಂದು ಪಲ್ಲೆ ಪಡ್ಡಾರೆ ಬೆಟ್ಟ ಹೆಚ್ಚಿನ ನೆಟ್ಟೆನೆ ಬರ್ಪುಂಡು ಗಾಡಿ ಪೂರ ಇಪ್ಪುಂಡು. ಉಂದೇನು ಇರ್ತದೆ ಕೆಲವೊಂದು ಬಚ್ಚಂಗ ಇದ್ದದೆ ಕುರಿತೆ ಮಿತ್ತ ಚಡವುದಲ್ಲೇ ಕೊಂಡ ಇಂಬುಡತ್ತಡು ತಿರ್ತು ಬರ್ಪುನಂಡಲ ಪೊಂಗಾಪುಂಡು ಮಿತ್ತ ಪೋಪ ದಬ್ಬು ಪೊಂಗಾಪುಂಡು. ಅಂದ್ ಜಿಯಾನ ಸಾಕಾಣಿಗೆ ದುಂಬು ಇಲ್ಲಿ ಪುನ ತಟ್ಟೊಂದು ಇತ್ತ ಅರ್ಧ ಅರ್ಧ ಇತ್ತೆ ಎಂಕುಲು ತಟ್ಟಾರಪ್ಪ ಜಿಯಾನ್ ಮಲ್ಲಾತದೆ. ಅಂಚ ತುಲೆ ದುಂಬು ಬಲ್ತದೆ. ಕಲ್ಕೊರ್ಚಿ ಎಂಕುಲ್ಲ ದೇರೆ ಕೈ ಎಂಕಿದ ಪೂರ ಗಾಡಿಯ ದಾದ ಗಂಟೆ ಬಿಟ್ಟಾರೆ ಆಪ್ಸ ಇಕ್ಕುಜಿ ಹಾಗೆ ಇಕ್ಕುಜಿ ದಾದ ಪಂಡ ಗಂಧ ಪೂರ ಕೊರಿಯರು ಪೋಪುಲ್ನ ಪೂಜೆ ಆಪುನ ಸರಿ ಆಂಡ್. ಅಂಚ ಮಸ್ತ್ ಖುಷಿ ಆಂಡ್ ಹೋದ. ಅಂಚ ಬರ್ಸಲಿತ್ತ ಪನಿ ಕಡ್ಡಿಂಡ್ ನಮ್ಮ ತಿರ್ತು ಪೋಯಿ ಸುರುಕು. ನೆಟ್ ವನಸು ಪೋಪುಂಡು ತಿರ್ತು ಸಂಕ್ರಾಂತಿ ದಾನಿ ಪೂರ ಬರ್ಪತೆ ಅಪಗ. ಸೊ ಪಡ್ಡೆರೆ ಬೆಟ್ಟುಗು ಸಂಕ್ರಾಂತಿ ದಾನಿ ಬತ್ತಂಡ ಪೂತ್ತ ಪೂಜೆ ಪೂರ ಇಪ್ಪುಂಡು. ಬೊಕ್ಕ ಮಧ್ಯಾಹ್ನ ವನಸ್ ಇಪ್ಪುಂಡು. ಹೆಚ್ಚಿನಕ್ಲೆ ಗೊತ್ತುಂಡು ಪಂಡ ಪ್ರತಿ ತಿಂಗಳು ಸಂಕ್ರಾಂತಿ ಬರ್ಪುಂಡತೆ. ಪ್ರತಿ ತಿಂಗಳು ಸಂಕ್ರಾಂತಿಗೆಲ್ಲ ಮೂಲು ಪೂಜೆ ಪೂರ ಇಪ್ಪುಂಡು. ಕಾಂಡೆ ಹಿಡ್ದು ಮಧ್ಯಾಹ್ನ ರಡ್ಡು ರಡ್ಡು ಮೂಜಿ ಗಂಟೆ ಮುಟ್ಟ ಇಪ್ಪುಂಡು. ಅಂಚ ಎಂಕ್ಲೆ ಈ ಸರಿ ಸಂಕ್ರಾಂತಿ ಬರ್ರಾಯ್ಜಿ. ಅಂಚ ಆಯ್ತು ಬೇಗ ಬರ್ತದೆ ಪೋಯಿನಿ ಪನ್ನಿಲ್ಲ ಬರ್ಸಲ್ಲ ಪನಿ ಕಡ್ಡಿಂಡು. ಅಂಚ ಇನಿ ಖಾಲಿ ಒಂಜಿ ದೀಪ ದೀಪೆರ್ ಅಪ್ಪ ಪೂಜೆ ಮಲ್ಪುವೆರ್. ಅಂಚ ನಮಕ್ಲೆ ತಿಕ್ಕಂಡಿನಿ ಪೂಜೆ ಪೂರ ಒಂದೊಂಜಿ ಪೂತುಲಿ ರಡ್ಡ್ ಜನ ಜಿಯಾನಿಗೆ ಮಾರ್ಗ ತಿಕ್ಕಂಡು ಉದ್ದೋ ಬಲ್ಪಿ. ಜಿಯಾನ್ ಕೈ ಪತ್ತುನ ಬುರ್ಚಿಗಿತ್ತಿಲ್ಲ ಅಂಚ ಬಲ್ಪರ ತಿಕ್ಕು ಜೊತೆ ಕೈ ಪತ್ತುಂಡ ಅದಕ್ಕೋಸ್ಕರ. ಅಪ್ಪೆ ಬಲ್ಪುಂತುಲೆ ಬಾಲೆ ಬುಲ್ಪುಂಡು ಉಂದು. ಅಂಚ ನಮ್ಮ ಇಲ್ಲಡ್ ಬುಡ್ದು ಪೋಂಡ ಅಂಚೆನತೆ ಪಂಡ ಪೋಪ ನಮ್ಮ ಮನಸ್ಸು ನಮ್ಮ ಪೂರ ಇಲ್ಲಡ್ ಇಪ್ಪುಂಡು. ಯಾನ್ಲ ಅಂಚೆನೆ ಜಿಯಾನ ದುಂಬು ಅಮ್ಮ ಅತ್ತಂಡ ಪೊಪ್ಪ ನಿಮ್ಮಿ ಬರ್ತೇಂಡ ಮಾತ್ರ ಲೆತ್ತೊಂದು ಪೋಪೆದೆನ್ ಪಂಡ ಎಂಕ್ಲ ಆತ ಪತೊಂದು ಅಭ್ಯಾಸ ಇಜ್ಜತೆ. ಇತ್ತೆ ಈ ಬ ಎಂಕ್ಲೆನ ಮಯಾನೆಲ್ಲ ಅಂಚೆನೆ ಆಶಾಗ ಅಂದವು ಮಿತ್ತ್ ಚಡವುದ ಲೆಕ್ಕತೆ ಎಂಕ ಐರ್ ದುಂಬು ಆಪುಜಿ. ಅಂಚ ಬೊಕ ಜೋಕ್ಲೆನ ಪತ್ತಂಡ ಜಾಸ್ತಿ ಬಚ್ಚುನತೆ ಅಂಚ ಬುಡ್ದುಲ ಪೋಯ ಇತ್ತೆ ಬಲ್ತೊಂದು ಪೋವೊಂದುಲ್ಲೊಲು ಅಂಚ ಅಪ್ಪೆರ್ಲೆ ಪಂಡ ಅಂಚೆನೆ ಜೋಕ್ಲೆನ ಮುಲ್ಪಲ ಬುಡಿಯಂಡ ನಮನ ಅಕ್ಲು ತೂನೇಟ ನಮಗೊಂಥರ ಸಮಾಧಾನ ಇಪ್ಪುಜಿ ಅಂಚ ಎಂಕ್ ಜಿಯಾನ ಇತ್ತೆಲ ಜಿಯಾನಿಗೆ ಇತ್ತೆ ಆಜಿ ವರ್ಷ ಆಂಡ್ ಇತ್ತೆಲ ಆತೆ ಸ್ಕೂಲು ಬುಡ್ಪೇತೆ ಬಯ್ಯಡ್ ಪೋದು ತೂನೇಟ ಎಂಕ್ ಇಂಚ ಒಂಥರ ಒಂದಿಪ್ಪುಂಡು ಅಂಚ ಅವು ಎನ್ನ ಕೈತಲ್ ಇತ್ತಿ ಇತ್ತಿ ಅಭ್ಯಾಸ ಆದ್ ಪೋಂಡು ಇತ್ತೆ ಈತೆಟ ಏತ್ ಸ್ಕೂಲು ರಜೆ ತಿಕ್ಕುದು ಒಂಜಿ ಒಂಜಾರು ತಿಂಗಳು ಬರ್ತುಂಡತೆ ಇತ್ತೆ ನನ ನಾನಿತ್ತೆ ಸ್ಕೂಲು ಬುಡ್ನಾಗ ಮಸ್ತ್ ಬೇಜಾರಾಪುಂಡು ಅಂಚ ಆ ಸರ್ತಿಲ ಅಂಚೆನೆ ಯಾನ್ ಪೋದು ಒಂಜಿ ಫಸ್ಟ್ಗೆ ಅವ್ಲೆ ಕುಲ್ದಿತ್ತೇನೆ ಮರತ ಅಡಿಟ್ ದಾಯೆ ಪಂಡ ಎಂಕ್ ಬರ್ರ ಮನಸ್ಸಾವೊಂದಿತ್ತಿಜತೆ ಇಲ್ಲಾಗ ಅಂಚ ಈ ಸರ್ತಿ ಒಂಜಿನೆ ಈ ಸರ್ತಿ ಕುಲ್ಲುಲೆಕ್ಕ ಇಪ್ಪಂದ್ ದಾಯೆ ಪಂಡ ಮಸ್ತ್ ಪೊರ್ತು ಸ್ಕೂಲ್ ಉಂಡತೆ ಅಂಚ ಬೊಕ್ಕ ಏನಪ್ಪ ಪಂಡ ದಾದ ಅನ್ಪುಂಡು ಜೋಕ್ಲೆನ್ ಬುಡ್ದು ಕುಲ್ಲರಲ್ಲ ಅಮ್ಮ ಕಲ್ಪೊಡು ಜೋಕುಲ್ಲ ಕಲ್ಪೊಡು ಆಪುಂಡು ಜಿ ಇತ್ತೆ ದೇವಸ್ಥಾನ ದೈವಸ್ಥಾನಡ್ ಬತ್ತ್ ದೋಸೆ ಮಲ್ತೊಂದುಲ್ಲೆರ್ ದಾನೆ ಮಲ್ತೊಂದುಲ್ಲೆರ್ ಅಂಚ ಅಲ್ಲ ಕೆಲಸಗುಲ ಪಾರುಂಡತೆ ಅಮ್ಮೆಲ ಅಜ್ಜಿ ಅನ್ನ ದೋಸೆ ತಿನ್ನೊಂದುಲ್ಲೆರ್ ಮಗಕ್ಲ ಅಲೆಗ್ಲ ಮಲ್ತ್ ಪತ್ತೊಂದು ಪೋಯಿನಿ ದೋಸೆ ಎಂಕಿತ್ತ ಆವೊಡು ದೋಸೆ ಎಂಕ್ ಆಶಾಗ್ ಅಮ್ಮಗ್ ಯಾನ್ ಎನ್ನ ದೋಸೆ ಯಾನ್ ಮಲ್ತೊನ್ವೆ ಬೊಕ್ಕ ಆಶಾನಕ್ಲೆಗ್ ಅಕ್ಲು ಮಲ್ತೊನ್ವೆರ್ನ ಅಕ್ಲು ಮಲ್ತೊನ್ವೆರ್ ಇಜ್ಜಿಂಡ ಯಾನೆ ಮಲ್ಪೆ ಅಂದ್ ದಾದ ಪಂಡ ಕಾಂಡೆ ಒರುಂಡತೆ ಅಂಚಿಂಚಿ ಪೋಂಡು ಇಲ್ಲದ ಕೆಲಸ ಪೂರ ಬಾಕಿ ಒರುಂಡು ಇನಿ ಒವು ಕೆಲಸಲ ಆತಿಜಿ ಅರ್ಪುನಾಡು ಒಚ್ಚುನು ಒವುಲ ಆತಿಜಿ ನನೆ ಆವೊಡು ದಾದ ಪಂಡ ಎಂಕ್ಲೆನ ಕಿನ್ನಿ ಜೆಪ್ಪೊಡು ಐರ್ದ್ ಒಂತೆ ಆರಾಮಡು ಕೆಲಸ ಮಲ್ಪರ ಆಪುಂಡು ಅಂಚ ಕಶ್ಪು ಉಂಡು ತೆತ್ತಿದಾನೆ ಅಂಚ ಪೋನ ತಿಂಜಿ ಎಂಕ್ಲು ಬತ್ತ್ ತಿನ್ಕ ಪಂದ್ ಬಯ್ಯದ ವೀಡಿಯೋ ಬಯ್ಯಡೆ ಬರು ಪಂಡ ದಾಲ ಗಮ್ಮತ್ತುಂದು ದಾಲ ಇಜ್ಜಿ ಸಿಂಪಲ್ ಆದೆ ಬಡ್ಡೆ ಮಲ್ಪೊಂದು ಉಂದು ಆಯ್ನೊಂಜಿ ಆಸೆಗ್ ಅಂಚ ಬೊಕ್ಕಿನಪ್ಪ ಪಂಡ ಇತ್ತೆ ಸುರುಕೊಡು ಪಡ ಒಂದುಂಡು ದೋಸೆ ಮಲ್ತುದು ತಿಂದು ಬೊಕ್ಕ ತಿಕ್ಕ ಅದ ಪಂಡ ಅಜ್ಜಿ ಅನ್ನ ಬಡ್ಡೆಗ್ ಉಂದು ಬಿನ್ನೆರ್ ಬೈದೆರ್ ಸರ್ಪ್ರೈಸ್ ಅತದೆ ತಿಲಿ ಅತ್ತ ಜಿಯಾನೆ ಆ ಎಂಕಲ್ನ ಜಗಲ್ದ ಅವಸ್ಥೆ ತುಲಿ ಏತ್ ಅಡ್ತುಂಡಲ ಇಜ್ಜಿ ಒಚ್ಚಿಂಡಲ ಇಜ್ಜಿ ನಾಯಿಲುಂಡ ಅಂಚಿ ಇಂಚಿ ಅಂಚಿರ್ದು ಇಂಚಿ ಇಂಚಿರ್ದು ಅಂಚಿರ್ದು ಪೋಂದುಲ್ಲ ಹಾಯ್ ಬಲ್ಲೆದೆ ನಿಕ್ಲೆ ಎಂತ ಎಂದೆ ಕುಂತದನೆ ಹಾಯ್ ಬನ ಮನ್ ಪನ್ನಂತುದೇರು ಮಗನ ಬಡ್ಡೆ ಅತೆ ಇಕ್ಕೋಸ್ಕರ ಆಂಟಿನಕುಲು ಪೂರ ಒಟ್ಟಿಗೆ ಆತ ನೀನಿ ಏಪಲ ಬಡ್ಡೆ ತಿಕ್ಕು ಜಿಂದ್ ಅಂಕಿತಾನಲ ಬಡ್ಡೆ ಮಾತೆರ್ಲ ವಿಶ್ ಮಲ್ಪ್ಲೆ wish happy birthday ಪಂದ್ ರಡ್ಡು ಜನ ಬಡ್ಡೆ ದಕ್ಕಲು ಉಲ್ಲೇರ್ ಅತದೆ ಪಾರ್ಟಿ ಉಂಡು ಎಂಕ್ಲೆಗಿನಿ ರಾತ್ರೆ ಓಡೆ ಪೋಯಿದೆ ಅಂಕಿತ್ ಆ ದೂರ ಲೆತೋ ಪೋಲು ಅವಳು ಎಂಕುಲು ತಿನ್ಪೋ ಅವಡಿಗೆ ಕುಲ್ಲದ ಬರ್ಪೋಲು ಕಾಸು ಎಂಕುಲು ಕೋರೋಡಿಗೆ ಇರ್ಗೆ ಇಲ್ಲಡೆ ತಿನ್ನೋಲಿಯೆ ಅಂಚ ಅಂಚ ಎಂಕುಲು ಇನಿ ರಾತ್ರೆ ಪಾರ್ಟಿ ಪೋಪುನಾಗಲ ಅದದೆ ಅಂಚ ರಡ್ಡು ಜನತ ಒಂಜೇ ದಿನ ಬಡ್ಡೆ ಅಂಚ ಅದು ಟೆನ್ಷನ್ ಇಜ್ಜಿ ರಡ್ಡು ಜನ ಎಲ್ಲ ಒಟ್ಟಿಗೆ ಸೇರ್ದು ಪಾರ್ಟಿ ಕೊರಿಯರಣ್ಣ ಅಂದ್ ತೂವೊಡು ಬಯ್ಯಡ್ ಏನಂದು ಏನ ಪೂರ ಆಪುಂಡು ನೆಕ್ಸ್ಟ್ ದ ವೀಡಿಯೋಡು ಗೊತ್ತಾಪುಂಡು ನಿಕ್ಲೆಗ್ ದಾಯೆ ಪಂಡ ಮಧ್ಯಾಹ್ನ ಬೊಕ್ಕ ಪೂರ ಪ್ಲ್ಯಾನ್ ಪಾಡೊಂದುಂಡು ಜಿಯಾನಗ್ ಒಂಜಿ ಮಸ್ತ್ ಆಸೆ ಉಂಡು ಬಡ್ಡೆ ಮಲ್ಪೊಡುಂದು ಎಂಕುಲು ಎಂದಿತ್ತೆ ಒಂಜಿ ಸಿಂಪಲ್ ಆದ್ ಕೇಕ್ ಕಟ್ ಮಲ್ಪುಗ ಅಂದ್ ಬೊಕ್ಕ ಅಕ್ಷತನಕುಲು ಪೂರ ಬತ್ತೇರತೆ ಬೊಕ್ಕ ಪಂಡ ಎಂಕುಲ್ಲ ಪಿದಡುವತೆ ಐಕೋಸ್ಕರ ಅಕುಲ್ಲ ಬತ್ತೇರ್ ಅಂಚ ಮಧ್ಯಾಹ್ನ ಬೊಕ್ಕ ಅಮ್ಮನಕುಲು ಪೂರ ಪಂಡೇರ್ ಸಿಂಪಲ್ ಆದ್ ಒಂಜಿ ಮಲ್ತ್ ಬುಡ್ಕ ಅಂದ್ ದಾದ ಪಂಡ ಮೂಜಿ ವರ್ಷೊಗುಲಂತ ಮೂಲು ಮಲ್ತಿತ್ತನ್ ಗ್ರ್ಯಾಂಡ್ ಆದ್ ಬೊಕ್ಕ ಇತ್ತೆಂತ ಆಜಿ ವರ್ಷ ಆತೆ ನನ ಬರ್ಪಿ ವರ್ಷ ನಿಕುಲು ಬತ್ತುದು ಅರ್ಜೆಂಟ್ ಅರ್ಜೆಂಟ್ ಪಾರಿಯರಂಡಲ ಆಪುಜಿ ಐಕ್ ಸಿಂಪಲ್ ಆದ್ ಒಂಜಿ ಬಡ್ಡೆ ಮಲ್ಪುಗ ಅಂದ್ ಅಂಚ ಪೂರ ತಯಾರಾವೊಂದುಂಡು ಏನ ಪೂರ ತಯಾರಾವೊಂದುಂಡು ಅಂದು ನಿಕ್ಲೆಗ್ ರಾತ್ರೆದ ವೀಡಿಯೋಡು ಗೊತ್ತಾಪುಂಡು ಪಂಡ ಒಂದು ವೀಡಿಯೋ ನಾನು ಇಡೆಗ್ ಎಂಡ್ ಮಲ್ಪೆ ಅಂದ್ ದಾದ ಪಂಡ ಒಂತೆ ಆಸೆ ಕಟ್ಟುನು ಯಾನ್ ಕಂಟೆಂಟ್ ತಿಕ್ಕುಜತೆ ಯಾನ್ ನಿಜಾನೆ ಪಂದ್ ಉಡ್ಪೆ ದಾದ ಪಂಡ ಕಂಟೆಂಟ್ ತಿಕ್ಕುಜತೆ ಐಕೋಸ್ಕರ ಒಂತೆ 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 ಅಂದ್ ವೀಡಿಯೋನು ಉಂದು ಮಲ್ತ್ ಬುಡ್ಪುನು ಅಮ್ಮ ರಾತ್ರೆ ವನಸ್ಗ್ ಇರೆ ಪತಂಬರ ಪೋಯೆರ್ ಪಂಡ ಎಂಕ್ ಇರೆಟ್ ಆತ್ಪುಜತೆ ವನಸ್ ಮಲ್ಪರ ಬೊಕ್ಕದಕ್ಲೆ ಪೂರ ಇರೆ ಅಂದ್ ಅಂಚ ಬರ್ಸ ಪಂಡ ಬರ್ಸ ಈತ್ ಜೋರು ಬರ್ಸ ಬತ್ತುಂಡು ತೆಡಿಲ್ ಬರ್ಸ ಪನ್ಪುನೆ ಬೊಡ್ಚಿ ಅಂಚ ಪೊಪ್ಪಲ ಬೇಗ ಬರುವೆರ್ ಇನಿ ರಮ್ಯ ಪಿದಾಡಿ ಒಲ್ಲಿಗೆ ಅಂಚ ಪುಲ್ಲಿನ ಬಡ್ಡೆ ಆತೀನಿ ಅಂಚ ಪೊಪ್ಪ ಬೇಗ ಬರುವೆರ್ ಅಕ್ಲೆಗ್ ಒಂಜಿ ಆಸೆ ಉಪ್ಪುಂಡತ ಪುಲ್ಲಿನ ಬಡ್ಡೆ ಪಂದ್ ಇನಿ ಆ ರಜೆ ಮಲ್ಪುನೇಟ್ ಇತ್ತೆರ್ ಬೊಕ್ಕ ಬೇಗ ಬರ್ಪೆ ಪಂದ್ ಪೋತೆರ್ ಪೊಪ್ಪ ಅಂಚ ಅಂಚ ಪೂರ ಕತೆ ಯಾನ್ ಬೆಂದ್ರಗಮ್ಮ ಸೂ ಪಾಡ್ದೆರ್ ಗಡಿ ಗಡಿ ಪೋದು ಬೆಚ್ಚಾಂಡ ಬೆಚ್ಚಾಂಡ ತೂಪುಂಡು ದಾದ ಪಂಡ ಒರ ತೆಕ್ಕುಂಡು ಬೊಕ್ಕ ಪೂರ ಕೊತ್ತಾರ ಬಂಗ ಆಪುಂಡು ಬರ್ಸಾತಿ ಟರ್ಪಾಲ್ ಕಟ್ದಿತ್ತಿನ ಗಾಲಿ ಪೂರ ಪೋದಿತ್ತಿನ ಅಂಚ ಬೊಕ್ಕ ಎಂಕಲ್ನ ಬಡ್ಡೆ ಪೂರ ನಿಕ್ಲೆಗ್ ಗೊತ್ತಿಪ್ಪು ಎಂಕುಲು ಸಿಂಪಲ್ ಅದೇ ಮಲ್ಪುನು. ಊರು ಬತ್ತಂಡ ಮಾತ್ರ ಅಂತ ಜನ ಸೇರುವ ಅಂಚ. ಮೂಲು ಜಿಯಾನಿಗೆ ಫ್ರೆಂಡ್ ಬತ್ತೆ ಗೊಬ್ಬರ ಬೈಯಾಡು ಸ್ಕೂಲ್ ಬಿಡ್ದು ಇತ್ತೆ ಗೊಬ್ಬೊಂದುಲ್ಲೆರ್ ರಡ್ಡ್ ಜನ. ಮೊಕ್ಲೆ ಕಂಡೋಡು ಬುಡ್ತುಂದೆ ಪಂಡ ಮಸ್ತ್ ಜಾಗಲ ಉಂಡತೆ ಐಕೋಸ್ಕರ ಇತ್ತೆ ಕಂಡೋಡು ಬುಡ್ತುನು ಯಾ ಮೂಲು ಅಮ್ಮ ಅಂಡೀರ್ ಅಲ್ಪ ಪೋದು ಕುಲ್ಲೊಂದು ಅಂಚನೆ ಇತ್ತೆ ಕುಲ್ಲೊಂದು ವೀಡಿಯೋ ಮಲ್ತೊಂದುಲ್ಲೆ. ಈ ಜನ ಬಾಲ್ ಓಲ್ ಓಲ್ ದಕ್ಕುನು. ಜಿಯನ್ನ ಹಿಂದಿ ಕೇನ್ ಕೇಂದ್ ಅಪೂರ್ಣಕ್ಲ ಹಿಂದಿ ಕಲ್ತಾರತ ಆ ಇತ್ತೆ ನನ ರಡ್ಡ್ ಜನ ಬರ್ರುಂಡು ಅಕ್ಲು ಇತ್ತೆ ಬರೆಯೊಂದುಲ್ಲೆರಿಗೆ ಬರೆದಿತ್ತೆ ಬರುವೆರ್.